ಇನಿತ್ತ ಸ್ಟೋರಿ ದಾದ ಪಂಡ ಮಸ್ತ್ ಬೇಜಾರಾಂಡ್ ಕೇಂದ್ ಈ ಸ್ಟೋರಿಗ್ಲ ಎಂಕಲ್ನ ದುಂಬು ಆತಿನ ಸ್ಟೋರಿಗ್ಲ ಎಡ್ಡೆ ಮ್ಯಾಚ್ ಆಪುಂಡು ಗೈಸ್. ಪಂಡ ಒರಿ ಕಿರಿಕಿರಿ ಮಲ್ತೆರ್ ಪಂಡದ್ ನಮ್ಮ ಸೂಸೈಡ್ ಮಲ್ತೊನರೆ ಬಲ್ಲಿ ಪಂಡ ಒಂದುಲ ಸ್ಟೋರಿ ಅಂಚನೆ ಆತಿನಿ. ಹಾಯ್ ಗೈಸ್, ಎಂಚೆಲ್ಲರ್ ಚಾಪರ ಪರಿಯರಿ. ಇನಿತ್ತ ಸ್ಟೋರಿ ದಾದ ಪಂಡ ಮಸ್ತ್ ಬೇಜಾರಾಂಡ್ ಕೇಂದ್ ಈ ಸ್ಟೋರಿಗ್ಲ ಎಂಕಲ್ನ ದುಂಬು ಆತಿನ ಸ್ಟೋರಿಗ್ಲ ಎಡ್ಡೆ ಮ್ಯಾಚ್ ಆಪುಂಡು ಗೈಸ್. ಪಂಡ ಒರಿ ಕಿರಿಕಿರಿ ಮಲ್ತೆರ್ ಪಂಡದ್ ನಮ್ಮ ಸೂಸೈಡ್ ಮಲ್ತೊನರೆ ಬಲ್ಲಿ ಪಂಡ ಒಂದುಲ ಸ್ಟೋರಿ ಅಂಚನೆ ಆತಿನಿ. ನಮ್ಮ ಒಂಜಿ ಜೋಕುಲು ಇಜ್ಜಂದು ಮಸ್ತ್ ಅಪ್ಪೆಮ್ಮ ಬಂಗ ಬರ್ಪೆರ್ ಓಡೆ ಓಡೆ ದೇವೆರೆಗ್ ಪರಕೆ ಪಂಡದ್ ಒಂಜಿ ಜೋಕುಲು ಆಪುಂಡು. ಜೋಕುಲು ಆಯಿಂದಕ್ಕ ಒಂಜಿ ಟೆನ್ಷನ್ ಅಪ್ಪೆಮ್ಮ ದಾದ ಪಂಡ ಎಜುಕೇಷನ್ ಕೊರೊಡು ಪಂಡದ್ ಎಜುಕೇಷನ್ ಆಯಿಂದ್ ಬೊಕ್ಕ ಎನ್ನ ಮಗಕ್ ಕೆಲಸ ತಿಕ್ಕೊಡು ಪಂಡದ್ ಕೆಲಸ ಏನುಂಡಲ ದೆತ್ತು ಕೊರೊಡು ಅಪ್ಪೆಮ್ಮನ ಆಸೆ ಇಪ್ಪುಂಡು. ಕೆಲಸ ತಿಕ್ಕಿ ಬೊಕ್ಕ ದಾದ ಇಪ್ಪುನು ಗೊತ್ತುಂಡು ಅಪ್ಪೆಮ್ಮಗ್ ಆಸೆ ಒಂಜಿ ಮದಿಮೆ ಮಲ್ತ್ ಕೊರೊಡು ಎನ್ನ ಮಗಕ್ ಇಂದ್ ಆಸೆ ಇಪ್ಪುಂಡು. ಒಂಜಿ ಎಡ್ಡೆ ಪೊಣ್ಣು ತೂದು ಮದಿಮೆ ಮಲ್ಪೊಡು ಪಂಡದ್ ಒಂಜಿ ಆಸೆ ಇಪ್ಪುಂಡು. ಈ ಅಪ್ಪೆಮ್ಮನ ಆಸೆ ಪೂರ ಈಡೇರ್ಸದಾನಗ ದಾದ ಆಪುಂಡು ಮದಿಮೆ ಆಯಿಂದಕ್ಕ ಗಂಡನಗ್ ಬೇಲೆ ಇತ್ತುಂಡ ಬೊಡೆದ್ದಿಗ್ ಬೇಲೆ ಇಜ್ಜಿಂಡ ಒಂಜಿ ಟಾರ್ಚರ್ ಪಂಡೊಂದು ಆತಿನ ಲಂಚನೆ ಸ್ಟೋರಿ. ಗಂಡನಗ್ ಕೆಲಸ ಉಂಡು, ಬೊಡೆದ್ದಿಗ್ ಎಜುಕೇಷನ್ ಆತುಂಡು ಆಂಡ ಬೇಲೆ ಇಜ್ಜಿ. ಪಂಡ ಮದಿಮೆ ಆದ್ ಒಂಜಿ ವರ್ಷಲ ಆತುಜಿ, ಖಾಲಿ ಮೂಜಿ ತಿಂಗೊಲ್ ಆಯಿನಾತೆ. ಮೂಜಿ ತಿಂಗೊಲಾದ್ ಖಾಲಿ ನೆವನ ಕೆಲಸ ದೆತ್ತ್ ಕೊರ್ತಿನಿ ಡೈಲಿ ಟಾರ್ಚರ್ ಬೊಡೆದಿನ. ಪಂಡ ಎಡ್ಡೆ ಅನುಕೂಲ ಉಲ್ಲೆರ್ ರಡ್ಡ್ ಕೊಡಿಲ್ಲ ಅಪ್ಪೆಮ್ಮನ ಕೊಡಿರ್ಲ ಅನುಕೂಲ ಉಲ್ಲೆರ್, ಪೊನ್ನನ ಇಂಚ ಆನ ಕೊಡಿರ್ಲ ಅನುಕೂಲ ಉಲ್ಲೆರ್. ಪಂಡ ಬೇಲೆ ದೆತ್ತ್ ಕೊರೊಡು ಒಂಜಿ ಕಿರಿಕಿರಿ ಡೈಲಿ. ಈ ಕಿರಿಕಿರಿ ಸೈಸರ ಅವಂದೆ ಪಾಪ ಆ ಜನ ಸೂಸೈಡ್ ಮಲ್ತುಂಡು. ಸೂಸೈಡ್ ಮಲ್ತುಂಡು ಅಪ್ಪೆಮ್ಮಗ್ ಅಪ್ಪೆಮ್ಮ ಇಪ್ಪುನಗ ಸೂಸೈಡ್ ಮಲ್ತುಂಡು ಅಪ್ಪೆಮ್ಮಗ್ ಎಂಚ ಆವು ನಮ್ಮನೆ ಕಣ್ಣೆದುರು ಅಂಚ ಆನಗ ಜೋಕುಲು ಅತ್ತೆಗೆ ಐಕೆ ಒಂಜಿ ದಾದ ಗೊತ್ತುಂಡೆ ಆಲೋಚನೆ ಮಲ್ಪೊಡಾಪುಂಡು. ನಮ್ಮ ಒರಿ ಎಡ್ಡೆಗ್ಲ ಪನುವೆರ್ ಒರಿ ಆಲುಗ್ಲ ಪನುವೆರ್. ನಮ್ಮನ ಕೆಲ ಜನಕ್ಕೆ ಇಪ್ಪುಂಡು ಪಂಡ ಎನ್ನ ಜೋಕುಲು ಎಡ್ಡೆ ಆವಡ್ ಬೊಕ್ಕೊರಿ ಎಡ್ಡೆ ಆವಡ್ ಪಂಡ ಬಲ್ಲಿ ಪಂಡದ್ ಕೆಲವು ಐಟ್ಲ ಕಿರಿಕಿರಿ ಮಲ್ತ್ ಕೊರ್ಪುನಗುಲು ಇಪ್ಪೆರ್. ಕೆಲವೊಂದು ಸತಿ ಏನು ಗೊತ್ತುಂಡೆ ಮದಿಮೆ ಆಯಿಂದಕ್ಕ ಕಂಡನೆ ಅಡೆ ಏನಲ ಪಂಡದ್ ನೋಚದ ಕೊರ್ಪುನಕುಲು ಇಪ್ಪೆರ್. ಪಿದಯಿರ್ದ್ ಇಲ್ಲಡ್ ಕಿರಿಕಿರಿ ಇಜ್ಜಿಂಡಲ ಎಂಕಲ್ನ ಲೈಫ್ ಅಂಚನೆ ಆತಿನಿ ಪರೊಂದಿಪ್ಪುನಗ ಎನ್ನ ಹಸ್ಬೆಂಡ್ ಎನ್ನ ಕನ್ನಡ ಏನಲ ಬತ್ತದ್ ಕಿರಿಕಿರಿ ಪಂದು ಕೊರ್ಪುನು ಚಾಡಿ ಪಂಡ ಅಕ್ಲ ಅಕ್ಲು ಗಲಾಟೆ ಮಲ್ತೊನಡ್ ಇಂದ್ ತುಲೆ ಅಂಚಿತ್ನಕುಲು ಪೂರ ಇಪ್ಪೆರ್. ಐಕ್ ಒಂತೆ ನಮ ಮೀನ್ ಮಲ್ಪೊಡು ಜಾಗ್ರತೆ ಲ ಬೋಡಾಪುಂಡು. ಒರಿ ಪಂಡೆರ್ ಪಂಡದ್ ಸೂಸೈಡ್ ಮಲ್ತೊನ್ನತ್ ಎಂಕಲ್ನ ಲೈಫ್ ಅಂಚನೆ ಆತು. ಯಾನ್ ಸೂಸೈಡ್ ಮಲ್ಪುನಿ ಏಪನ ಸೂಸೈಡ್ ಮಲ್ತೊಂದುಂಡು. ದಾಯೆ ಪಂಡ ಒಂಜಿ ಕಂಡನೆ ಪರೊಂದಿಪ್ಪುನಗ ಒಂಜಿ ಅವು ಟಾರ್ಚರ್ ಕಿರಿಕಿರಿ ಮಾಂತಿರ್ನಲ್ಲ ಅವು ಗೊತ್ತುಂಡತ್ತೆ ಫ್ಯಾಮಿಲಿಲ ಕಿರಿಕಿರಿ ಇಪ್ಪುಂಡು ಪಿದಯಿಡ್ಲ ಕಿರಿಕಿರಿ ಇಪ್ಪುಂಡು. ರಡ್ಡನೇ ದಾದ ಪಂಡ ಜೋಕುಲು ಇಜ್ಜಿಂಡ ಒಂಜಿ ಕಿರಿಕಿರಿ ಅಲ್ಲೆಗ್ ಜೋಕುಲತ್ತಿ ಆತ್ ವರ್ಷ ಇಂಚ ದಾದ ಪಂಡದ್ ಕಿರಿಕಿರಿ ಮಲ್ಪುನಕುಲು ಇಪ್ಪೆರ್. ಪಂಡ ಅಕ್ಲೆ ನೆಮ್ಮದಿ ಇಕ್ಕುಂಡು ನಮಕ್ ಕಿರಿಕಿರಿ ಆವೊಡು ಪಂಡದ್ ಅಂಚಲ ಇಪ್ಪೆರ್ ಕೆಲ ಜನಕ್ಕುಲು. ಪಂಡ ಕೆಲವು ಜನಕ್ಕುಲು ಸುಳ್ಳು ಸುಳ್ಳು ಪಂಡ್ದ್ ಕೊರ್ಪುನಕುಲು ಇಪ್ಪೆರ್. ಐಕ್ಕೋಸ್ಕರ ನಮ್ಮ ಜಾಗ್ರತೆ ಬೋಡು. ಪಂಡ ಸೂಸೈಡ್ ಮಲ್ತೊನ್ನತ್ತೆ ಐಕ್ ಪರಿಹಾರ ನಮ್ಮ ಐಕ್ ತೂವೊಡಾಪುಂಡು. ಪರ್ಪುನ ಇತ್ತುಂಡ ಐಕ್ ಓಲ ಏನಲ ಬೋಡಿತ್ತಿನ ತೂದು ನಮ್ಮ ಪರ್ಪುನ ಕ್ಲಿಯರ್ ಮಲ್ಪೊಡು. ಪಂಡ ಪರಂದ್ಲಕ ಮಲ್ಪೊಡಾಪುಂಡು. ದಾಯೆ ಪಂಡ ಅಕ್ಲ್ನ ಎದುರು ನಮ್ಮ ಸೂಸೈಡ್ ಮಲ್ತೊಂಡಂಡ ನಮಕ್ ವ್ಯಾಲ್ಯೂ ಇಜ್ಜಿ. ವ್ಯಾಲ್ಯೂ ಇಜ್ಜಿ ಪಂಡ ಅಕ್ಲ್ನ ಎದುರು ಪ್ರೂಫ್ ಮಲ್ಪೊಡು ನಮ್ಮ ಎನ್ನ ಕಡೆ ಪರ್ಪುಜೆರ್ ಅಂಚನೆ ಇತ್ತೆ ಪನ್ಪಿನ ಇತ್ತೆ ಪ್ರತಿ ಒಂಜಿಗ್ಲು ಪ್ರೂಫ್ ಇಪ್ಪುಂಡೆ. ನಮ್ಮ ಚೂರು ಬಂಗ ಬರಡಾಪುಂಡು. ಬಂಗ ಬರಂದೆ ಒವ್ಲ ತಿಕ್ಕುಜಿ ನಮಕ್. ಐಕ್ಕೋಸ್ಕರ ಉಂದು ಆತಿನ ಸ್ಟೋರಿಲ ಇಂಚನೆ ತುಲೆ ನಮಕ್ ಏನಿತ್ತುಲ ದಾಲ ಪ್ರಯೋಜನ ಇಜ್ಜಿ. ಕೆಲ ಜನಕ್ ತೆಂಗಿಪ್ಪುಂಡು ಎನ್ನೆಲ್ಲಡ್ ದಾಲ ಇಜ್ಜಿ ಮದಿಮೆ ಅಂತ್ ಕುರಿ ಬೊಕ್ಕ ಅಂಚೆ ಇಂಚ ಅಂದ್. ನಮಕ್ ಮೈನ್ ಆದ್ ಇಂಪಾರ್ಟೆಂಟ್ ದಾದ ಪಂಡ ಕಾರ್ ಕೈಕಾರ್ ಕರೆಕ್ಟ್ ಬೋಡು. ಮನುಷ್ಯ ಆಯಿನ ಕೈಕಾರೇ ಕಣ್ಣು ಪೂರ ದಾಲ ಇಜ್ಜಿಂಡ ದಾದ ಮಲ್ಪಿನಿ ಬೊಕ್ಕ ದುಡ್ಡು ಅಂತಸ್ತು ಬೊಕ್ಕ ತೂವೊಡಾಪುಂಡು. ಇತ್ತೆ ಜೈನ ಗೊತ್ತಿನಿ ಇತ್ತೆ ಜನಕ್ಲೆಗ್ ಪ್ರತಿ ಒಂಜಿಲ ನಮಕ್ ನಮ ಪನ್ಲಕ ಇಪ್ಪೊಡು ಪಂಡದ್ ಚಾರ ಕಾರಣ ಆಪಿನಿ. ಸೂಸೈಡ್ ಮಲ್ತೊನ್ನು ಇಜ್ಜಿಂಡ ಪೊಣ್ಣು ಸೂಸೈಡ್ ಮಲ್ತೊನ್ನು ಇಜ್ಜಿಂಡ ಆಣ್ ಸೂಸೈಡ್ ಮಲ್ತೊನ್ನು ಪೂರ ಒಂಜಿ ಇತ್ತೆ ಒಂಜಿ ಏನು ಪಂಡ ಮಾತ ಕೊಡ್ಲಿಲ್ಲ ಆವೊಂದೇ ಇಪ್ಪುಂಡು ಇಂದು. ಕೆಲವು ಲವ್ ಮಲ್ತುಂಡ ಅಂಚ ಪನ್ಪೆರ್ ಅವು ಪೂರ ಪೊಕ್ಕಡೆ ಉಂದು ಲವ್ ಮಲ್ತುದು ಮದಿಮೆ ಆತಿನ ಅಪ್ಪೆಮ್ಮೆ ತೂತೆ ಮದಿಮೆ ಮಲ್ತ್ ಕೊರ್ತುನು ಪೊಣ್ಣು ಶೋಕುಂಡು ಆಣ್ ಶೋಕುಂಡು ಪಂಡದ್ ತುಲೆ ಓಡೆ ಮುಟ್ಟ ಅಕ್ಲ್ನ ಕತೆ ಆಂಡ್ ಪನ್ಪಿನ ಅಂಚ ಆಂಡಲ ಒಂಜಿ ಲೈಫ್ ಲಾಂಗ್ ಪೊನ್ನಾಗ್ ಒಂಜಿ ಕಿರಿಕಿರಿ. ದಾಯೆ ಪಂಡ ಆನನ್ ಕಿರಿಯೋಲು ಪಂಡದ ಒಂಜಿ ಕಿರಿಕಿರಿ ಲೈಫ್ ಲಾಂಗ್ ಏತ್ ದುಡ್ಡು ಇಪ್ಪಡ್ ಏತ್ ಅಂತಸ್ತು ಇಪ್ಪಡ್ ನಮ್ಮ ಲೈಫ್ ಲಾಂಗ್ ಅವು ಕಿರಿಕಿರಿ ಉಂಡತಿ ಐನ್ ಸೈಸನರ ಆಪುಜಿ. ಬೊಕ್ಕೊಂಜಿ ವಿಷಯ ದಾದ ಪಂಡ ಎನ್ನ ಮಗಕ್ ಎತ್ತು 3 ತಿಂಗಳು ಗೆಲ್ಯ ಅವುಲ ಅಂಚನೆ ಎಂಕ್ಲ ರಿಲೇಷನ್ ಒಂದು ರಡ್ಲ ಪನ್ನಿ ಆರು ಒಂಜಿ ತಿಂಗಳು ಇತ್ತುಜೆರ್ ಬಾಲೆದೊಟ್ಟು ಖಾಲಿ ಒಂಜಿ 2 ವಾರ ಇತ್ತೆರ್ ಆನೆ ಕಿನ್ಯ ಬಾಲೆದೊಟ್ಟುಗು ಆರ್ಲ ವಿಷಯದ ಸೂಸೈಡ್ ಮಲ್ತೊಂಡು ಏನು ವಿಷಯ ಅಂದೆ ಗೊತ್ತುಜಿ ನರಮನೆಗೆ ಇತ್ತದ ಅದನ್ನು ಸೂಸೈಡ್ ಪಂಡ ಒಂಜಿ ಜಾಲಿ ಆದ್ ಪೋತುಂಡ ದಾದಂದ್ ಗೊತ್ತುಜಿ ಕಷ್ಟಗ್ ಪರಿಹಾರ ಇಪ್ಪುಂಡು ಆಂಡ ನಮೊಂಚೂರು ತಾಳ್ಮೆ ದೆತ್ತೊನೊಡಾಪುಂಡು ಅಂಚ ತಾಳ್ಮೆ ದೆತ್ತೊಂಜೆಂಡ ಎಂಕ್ಲು ಏಪನೆ ಸೂಸೈಡ್ ಮಲ್ತೊಂದೊಡಾಪುಂಡು ದಾಯೆ ಗೊತ್ತುಂಡು ಎಂಕ್ಲೆಗ್ಲ ಇತ್ತೆಗ್ಲ ಯಾನ್ ಯೂಟ್ಯೂಬ್ ಮಲ್ತಿ ಬೊಕ್ಕಲ ಕಿರಿಕಿರಿ ಬರೊಂದು ಇಪ್ಪುಂಡು ಪಂಡ ಫ್ಯಾಮಿಲಿ ಕಿರಿಕಿರಿ ಇಜ್ಜಿಂಡ ಈ ಪಿದೇಡ್ ಕಿರಿಕಿರಿಗೆಲ್ಲ ಇಪ್ಪುರತ್ತ ಮಂಡೆ ತಿನ್ಪುನಕ್ಲು ಇಪ್ಪುರತ್ತ ಅಂಚ ಇಂಚ ಅಂಚ ಇಂಚ ಅಂದ್ ಅವು ಕೆಲವು ಜಾಸ್ತಿ ನಮ್ಮ ಅಂಚ ಪನ್ಪುನಕ್ಲೆನ ಕೇನ್ರ ಬಲ್ಲಿ ಅಕ್ಲೆಗ್ ಅಕ್ಲು ಪನೊಂದು ಇಪ್ಪಡು ನಮಕ್ ದಾನೆ ಒಂಜಿ ಬಿಟ್ಟು ಕೇನು ಒಂಜಿ ಬಿಟ್ಟು ಬುಡ್ಪುನು ಅಕ್ಲು ಎಡ್ಡೆಗ್ಲ ಪನ್ವೆರ್ ಹಾಲೆಗ್ಲ ಪನ್ವೆರ್ ನಮ್ಮ ಒಂಜಿ ಎಡ್ಡೆ ಆಪುನ ತೂವರೆಲ ಆಪುಜಿ ಕೆಲ ಜನಕ್ ಅಕ್ಲ ಮನಸ್ಸುಡು ಇಪ್ಪುನು ಎನ್ನ ಜೋಕ್ಲು ಎಡ್ಡವರು ಬೊಕ್ಕರು ಎಡ್ಡಾರ ಬಲ್ಲಿ ನೆನ್ನೆರ ಬಲ್ಲಿ ಮಾತೆರ್ಲ ಎಡ್ಡೆ ಆವೊಡು ನಮ್ಮ ಅಕ್ಲ ಅಕ್ಲ ಕಷ್ಟ ಬರ್ಪುನತೆ ಅಕ್ಲನ ಕಷ್ಟಕ್ಕೆ ನಮ್ಮದಾಯಿ ಪೋದು ಅಲ್ಲಿ ಎದುರ್ಬೋದು ಉಂದು ಮಲ್ಪೊಡು ಅಕ್ಲು ಎಡ್ಡೆ ಆನಗ ಕೆಲವು ಏನು ಗೊತ್ತುಂಡು ಗೈಸ್ ಎಡ್ಡೆ ಆಪುನ ತೂವರೆ ಆಪುಜಿ ಐಕ್ ಬತ್ತು ಕುಟ್ಟುನು ಏನಂಡಲ ಅಧಿಕ ಬಸ್ಸಂಗ್ ಮಲ್ತೊಂದು ಕೆಲಕೊಂಜಿ ಅವು ಅಭ್ಯಾಸನೆ ಒಂಜಿ ಏರೆಗ್ಲ ತೂಯಿನೆಕ್ ಒಂಜಿ ಪನೊಡು ಬೊಕ್ಕ ಏನು ಗೊತ್ತುಂಡು ಕೆಲವು ಜನ ಏನು ಗೊತ್ತುಂಡು ಕಂಡನ ವಿಷಯ ಬುಡೆದಿಡ್ ಬತ್ತು ಪನ್ಪುನು ಅಂಚ ಇಂಚ ಅಂದ್ ಅವು ಪನೆರೆ ಬಲ್ಲಿ ದಾಯೆ ಪಂಡ ಬುಡೆದಿಗ್ ಎಂತು ಬೇಜಾರಾಪುಂಡು ಮನಸ್ಸು ಬೇಜಾರಾಪುಂಡು ಪೂರ ಎನ್ನಿಜ್ಜೆರ್ ದಾಯೆ ಪಂಡ ಇತ್ತೆ ಆಂಡ ಪೂರಿ ವಿಷಯ ಪಂಡ ತಪ್ಪಿ ಇಜ್ಜಿಂಡಲ್ಲ ಒಂಜಿ ಪಂಡ ಅಲೆಗೇತ್ ಮಸ್ತ್ ಬೇಜಾರು ಅವೇ ಅಂಚನೆ ಅಕ್ಲೆಗ್ಲ ಪಂಡ ಅಕ್ಲೆಗೇತ್ ಬೇಜಾರಾಪುಜಿ ಅವೇ ಆಪುನಿ ವಿಷಯ ಮೂಲಿತ್ತೆ ಸೂಸೈಡ್ ಮಲ್ತೊನರ ಕಾರಣ ಆಪುನಿ ಒಂದೇ ವಿಷಯಡು ಜಗಳ ಅಂಚನೆ ಫ್ಯಾಮಿಲಿದ ವಿಷಯಡು ಐನ್ ನಮ್ ಕರೆಕ್ಟ್ ಮಲ್ತೊಂದು ಪೋಂಡ ಊಲ ಆರೆಜ್ಜಿ ಇತ್ತೆ ಪನ್ಪಿನಿ ಅಪ್ಪೆಮ್ಮೆಗ್ ಒಂಜಿ 10 ತಿಂಗಳು ತುಂಬುದು ಮಲ್ಲ ಮಲ್ಪೊಡಂಡ ಏತ್ ಬಂಗುಂಡು ಏತ್ ಬೇನೆ ತಿನ್ನೊಡು ಶಾಲೆ ಕಡಪುಡು ಐತ ಟೆನ್ಷನ್ ಪೂರ ಇಪ್ಪುಂಡು ನಮ್ಮನ ಕಣ್ಣು ಎದುರು ಅಂಚ ಆನಗ ಜೋಕುಲು ಅಪ್ಪ ಅಮ್ಮಗೆ ಎಂಚವು ಬಂಜಿ ಬಿಸತ್ತಿ ಪಡ್ಲಕ ಆಪುಜ ಗೈಸ್ ಅಂಚ ಎಂಕ್ಲೆನ ಲೈಫ್ಲ ಅಂಚನೆ ಪೂರ ಆದಿತ್ತಿನ ಎಂಕ್ಲು ಪೂರ ಏನ್ ಫೇಸ್ ಮಲ್ತೊಂದು ಒಯ್ತು ಜನ ಪಂಡ ಎಂಕ್ಲೆಗ್ ಪ್ರತಿ ಒಂಜೆಟ್ಲ ಪುಟ್ಟಿ ಬೊಕ್ಕಲ ಬಾಲೆ ಪುಟ್ಟಿ ಬೊಕ್ಕಲ ಎಂಕ್ ರಡ್ಡ್ ಜನ ಕರೆಕ್ಟ್ ಇತ್ತಿನೆಟ್ ಮ್ಯಾನೇಜ್ ಮಲ್ತೊಂದು ಪರಪೆದುಂಡು ಪಂಡ ಕೆಲಸ ಬರದುಂಬು ಕಾಂಡ ಆ ತಿಂಗಲ್ದ ಬಾಲೆ ಪಂಡ ಮಸ್ತ್ ಮಲ್ಲದಲ್ಲ ಇಪ್ಪುಜಿ ಆ ತಿಂಗಲ್ದ ಬಾಲೆನ್ ಹಸ್ಬೆಂಡ್ ಮೀಪ ಒಂಜಿನ ಪಾರ್ಟ್ನರ್ ಮೀಪವೇದ ಆರ್ ಮೀಪಜನ ಯಾನ್ ಮೀಪಜನ ಆರ್ ಪನ್ಪೆದೆರ್ ಎಣ್ಣೆ ಪೂಜೆದ್ನ ಮೀಪನ ಐಟ್ ಒಂಜಿ ಯಾನ್ ಗ್ರೇಟ್ ಅಂದ್ ಪನ್ಪೆನ ಕಂಡನೆ ಈ ನಿಕ್ಕಲ ಹುಷಾರಿಜ್ಜಿಂಡ ಎಂಕ್ ಬಾಲೆನ ಆರೆ ಮೀಪವೆರ್ ಇತ್ತೆಲ ತೀರುಜಿ ಪಂಡ ಕೆಲಸ ಬತ್ತ ಆರೆ ಮೀಪವೆರ್ ಬೊಕ್ಕ ಕುಂಟುರ್ದಿಂಚಿ ಡ್ರೆಸ್ ಪೂರ ಅರ್ದೆದೆರ್ ಪಂಡ ಅವು ಪೂರ ನಮಕ್ ಉಂಡತೆ ಒರಿ ಕೆಲವು ಜನ ಪೊರ್ಲು ಇಜ್ಜೆರ್ ಪಂದಿಪ್ಪೆರ್ ಮನಸ್ಸು ಇಂಪಾರ್ಟೆಂಟ್ ಮನಸ್ಸು ಇತ್ತುಂಡ ಮಾತ್ರ ಏತು ಪೊರ್ಲು ಇತ್ತಿನ ಮನಸ್ಸು ಎಡ್ಡೆ ಇಜ್ಜಿಂಡ ಆಯನೊಟ್ಟು ಜೀವನ ದೆಪ್ಪರ ಬಾರಿ ಬಂಗ ಅತ್ತೆ ಗೈಸ್ ಒಂದು ಸ್ಟೋರಿ ಕೇಂದ್ರ ನಿಕ್ಲೆಗ್ ಎಂಚ ಆಂಡ್ ಕಮೆಂಟ್ ತೆರಿಪಲೆ ದಾಯೆ ಪಂಡ ಇತ್ತೆ ಉಂದು ಪೂರ ಕೇಂದನಗ ಪೂರ ಮಂಡೆ ಬೆಚ್ಚ ಮಾರ್ರೆ ಏನ ಗೊತ್ತುಂಡ ಎಂಕ್ಲು ಏನ ಮಲ್ದೊಡು ಅಂಚಂಡ ಅಂದ್ ಎಂಕ್ ಟೆನ್ಷನ್ ಆಂಡ್ ಬೊಕ್ಕೊರೆಗ್ಲ ಶೇರ್ ಮಲ್ಪಿ ನಮ್ಮ ಕಷ್ಟ ಉಂಡು ಪಂಡ ಸೂಸೈಡ್ ಮಲ್ತೊನ್ನತ್ತು ದುಡ್ಡು ಇಜ್ಜಿ ಪಂಡಲ ಸೂಸೈಡ್ ಮಲ್ತೊನ್ನತ್ತು ಬೊಕ್ಕ ಕಂಡ ಕೆಲ ಜನ ಕಂಡನಿ ಪೊರ್ಲು ಇಜ್ಜೆರ್ ಅಂಚ ಪೂರ ಆ ಭಾವನೆ ಎನ್ನೆರೆ ಬಲ್ಲಿ ನಮನ ಫಸ್ಟ್ ಈನ ನಮನ ಗುಣ ಇಪ್ಪು ಗುಣ ಉಂಡತಿ ಅವು ಇಂಪಾರ್ಟೆಂಟ್ ದಾಯೆ ಪಂಡ ಒರಿಯಗ್ ಸುಳ್ಳು ಪಾತೆರ್ ದಾಲ ಅಭ್ಯಾಸ ಅಭ್ಯಾಸ ಏನು ಪಂಡ ಕೆಲವು ದಕ್ಲಿಗ್ ಅಭ್ಯಾಸ ಇಪ್ಪುಂಡು ಎದುರೆದುರು ಸುಳ್ಳು ಪಾತೆರ್ನು ಎಂಕೆ ಸುಳ್ಳು ಪಾತೆರ್ನಕ್ಲೆನ ಇಷ್ಟ ಆಪುಜಿ ಯಾನ್ ಕೆಲವೊಂಜಿ ಯೂಟ್ಯೂಬ್ ಬುಡ್ಲಾತಿ ಎಂಕ್ ಸುಳ್ಳು ಪಾತೆರ್ದು ವೀಡಿಯೋ ಮಲ್ತ್ ದಾಲ ಉಂದು ಇಜ್ಜಿ ಪಂಡ ಕೆಲನಕ್ಲು ಸುಳ್ಳು ಸುಳ್ಳು ಪಾತೆರ್ದು ಮಲ್ತೆ ಎಂಕ್ ಪೂರ ಅವು ಇಷ್ಟ ಆಪುಜಿ ಸುಳ್ಳು ಪಾತೆರ್ನ ಇಷ್ಟ ಆಪುಜಿ ಯಾನೊಂಜಿ ವೀಡಿಯೋದ ಐಕ್ ಎಂಕ್ ಲೈವ್ ಬತ್ತಾರ್ ಪನ್ನೆಗ್ ಮಸ್ತ್ ಬೇಜಾರಾತ್ನಿ ಯಾನ್ ಪುದರ್ ಪೂರ ಪನ್ಪುಜಿ ಯಾನ್ ಟೈಟಲ್ ಪಾಡ್ದು ಅಂಚ ವೀಡಿಯೋ ಮಲ್ದಿನ ಎಂಕ್ ನೆನಪಿಪ್ಪುಂಡು ಅಕ್ಲು ಕರೆಕ್ಟ್ ವೀಡಿಯೋ ತೂವಂದೆ ಬತ್ತುದು ಲೈವ್ ಬತ್ತುದು ಪಂಡಂಡ ಆಪುಜಿ ನಮ್ಮ ಅಕ್ಕೆ ವೀಡಿಯೋ ಮಲ್ಪುನಾತೆ ಕರೆಕ್ಟ್ ವೀಡಿಯೋ ತೂವೊಡು ಫಸ್ಟಿಗ್ ಬೊಕ್ಕ ಅಕ್ಲೆ ಮಿತ್ತ್ ಸುಳ್ಳು ಪಾತೆರ ಕಲ್ಪೊಡು ಕೆಲವು ಎದುರೆದುರು ಸುಳ್ಳು ಪಾತೆರ್ನಕ್ಲು ಇಪ್ಪೆರ್ ವಂಚಿತನಕ್ಲು ಪೂರ ಇಪ್ಪೆರ್ ಗೊತ್ತುಂಡೆ ನಮ್ಮ ಎಡ್ಡೆ ಆನಗ ಉಂಡತೆ ಅಕ್ಲೆನ್ ಎಂಚ ತಿರ್ತುದು ಒಯ್ತು ಪಾಡ್ದು ಹಾಲ್ ಮಲ್ಪುನಕ್ಲೆ ತೂಪುನಕ್ಲು ಇಪ್ಪುನು ಜಾಸ್ತಿ ಜನ ನಮ್ಮ ಎಡ್ಡೆ ಆಪುನ ತೂವರೆ ಅಕ್ಲೆಗ್ ಇಷ್ಟ ಇಪ್ಪುಜಿ ಐಕ್ಕೋಸ್ಕರ ಸಪೋರ್ಟ್ ಮಲ್ಪುಲೆ ಎನ್ನ ವೀಡಿಯೋ ತೂದು ಯಾನ್ ಐಕ್ಕೋಸ್ಕರ ನಿಕ್ಲೆಡ ಮನ್ಪುನು ದಾಯೆ ಪಂಡ ಎಂಕ್ಲ ಮಸ್ತ್ ಕಿರಿಕಿರಿ ಬೈದುಂಡು ಪಂಡ ಯೂಟ್ಯೂಬ್ ಮಲ್ತಿ ಬೊಕ್ಕಲ ಕಿರಿಕಿರಿ ಬೈದುಂಡು ಅಕ್ಲೆನ ಎಂಕ್ಲು ಸಾಧನೆ ಮಲ್ತ್ ತೋಜಪೊಡು ಇಡ ಮುಟ್ಟ ಯಾನ್ ಡೈಲಿ ವೀಡಿಯೋ ಆಡ್ ಅಂಚನೆ ಲೈವ್ ಮಲ್ತೊಂದಿಪ್ಪುನ ಐಕ್ಕೋಸ್ಕರನೆ ಪಂಡ ಅಕ್ಲೆನ ನಮ್ಮ ಚೀಪರ ಬಲ್ಲಿ ಒಂಜಿ ಪ್ರೂಫ್ ತೋಜಪೊಡು ಎಂಕ್ಲೆಡ್ದ್ ಒವು ಆಪುಜಿ ಪಂತೆರತ ಆಪುಂಡು ನಮ್ಮ ಸಾಧನೆ ಮಲ್ತ್ ತೋಜಪೊಡು ಗೈಸ್. ಅಕ್ಲು ಪಂಡೆ ಪಂಡ ಟೆನ್ಷನ್ ಮಲ್ತೊಂದು ಬೇಜಾರ್ ಮಲ್ತೊಂದು ಕುಲ್ಲುನತ್ತು. ನಮ್ಮ ಖುಷಿ ಖುಷಿ ಅಕ್ಲೆನ ಎದುರು ದಿನ ದೆಪ್ಪುಲಕ ಆವೊಡು ಉಂದು ಅತೆ ಗೈಸ್.